ಇನ್ನಿತ ದಿನ ನೀರು ದೋಸೆ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ನೀರು ದೋಸೆಗೆ ಬೆಲ್ದು ಚಟ್ನಿ, ಕಾಯಿ ಮುಂಚಿದ ಚಟ್ನಿ ಹೋಯ್ತಿಂಕ. ಹಾಯ್, ಹಲೋ, ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತಿರ್ಲ ಎನ್ನ ಸ್ಟೋರಿಗೆ ಎಂಚ ರಿಯಾಕ್ಷನ್ ಮಲ್ತಾರೆ. ಬರ್ಸ ಬರೋದುಂಡು ಪಿದಾಯ್ಡು ಇತ್ತ ಸ್ಟಾರ್ಟ್ ಆಂಡು ಬರ್ಸ. ನಾನು ಯಾಪ ಉಂತುಂಡು ಗೊತ್ತುಜ್ಜಿ ನಮ್ಮ ಇನಿ ನೀರು ದೋಸೆ ತಿನ್ಕ. ನೀರು ದೋಸೆ ಒಂದು ಸೋನ ಮಸೂರಿದ ನೀರು ದೋಸೆ ಭಾರಿ ಸಾಫ್ಟ್ ಆದ ಬರ್ಕೊಂಡು ನಿಕಲ ಟ್ರೈ ಮಲ್ಪಲೆ. ಎಂಕು ಜಾಸ್ತಿ ಸೋನ ಮಸೂರಿ ಅರಿಟ್ಟು ದೋಸೆ ಮಲ್ಪುನು ರೇಷನ್ ಹಾಕಿ ಅರಿ ಇಜ್ಜಿಡ ಸೋನ ಮಸೂರಿ. ನಮಗೆ ಆಲ್ರೆಡಿ ತಿಂತೆ ಒಂಜಿ ದೋಸೆ ಭಾರಿ ಬಂಗಾಡು. ಮೂಂಕು ದುಂಬೆ ಚಟ್ಟೆ ಉಂಡು ಕೂಡ ಓತುದು ಕೂಡ ಚಟ್ಟೆ ಅಲ್ಪಾಡು. ಚಟ್ನಿ ಅಂತೂ ಸೂಪರ್ ಆಯ್ತು. ಖಾರ ಅಜ್ಜಿ ಯಾವ್ದನ್ ಪೇರು ಚಪ್ಪಲಜ್ಜಿ ಲೈಟ್ ಅದು ಭಾರಿ ಚೋಕ್ ಆಗ್ತದೆ ಚಟ್ನಿ. ದೋಸೆ ಅಂತೂ ಸುತ್ತಲಗಣ್ಣು ಆಂದೆ ಮಂಡೆ ಪೂರ ಕೊಟ್ಟು ತಿನ್ನರೆ. ಎಲ್ಲ ಚಟ್ನಿಗೆ ಚಕ್ಕುಲಿ ಮುರ್ಕವೇರ ಮೇನ ಕೂಲಿ ಪುರಿ ತಿಂತೀನಿ ನೋಡ್ತೇವೆ. ಪುರಿ ತಿಂತೀನಿ ಹತ್ತವು ಒಂಜರ ವರ್ಷ ಪುನಾಗ ಎದ್ದು ಕೂಲಿ ಬೈದಿನ ಮಾತ ಒಂದು 4 ಕೂಲಿ ಇತ್ತು. ನಾನು 4 ಕೂಲಿ ಇಲ್ಲ ಕಟ್ಟಾತೀನಿ ಕಂಡಿ ಮಿತಾದ್ರೆ ಅವಕ್ಕ ತಿರ್ತು 4 ಕೂಲಿ ಇಲ್ಲ ನಿಜ್ಜಿ ಮಾತ್ರ ತೋಜಂದಿತ್ತು. ಒಂಚೂರು ಚೂರು ಕೂಲಿ ಆ ಕೂಲಿ ಹೌದು ಬಕ್ಕ ದೆಕ್ಕರೆ ಒಂದಿತ್ತು ಜಿ ಬೇನೆ ಒಂದಿತ್ತು ಒಲೆ ನಿಜ್ಜ ಅಂತ ಪೊಡಿಯಾದಿತ್ತು ಅಂಚ ಬಕ್ಕದಲತ್ತು. ಅದೇ ಬಾಬಾ ನಾವು ಪುರಿ ತಿಂತೀನಿ ಹತ್ತತೆ ಇರ್ನ ಕೂಲಿ ಅದೇ ಹಿಂಚಲ್ಪುಲೆ ಬೂರ್ದಿನಿ. ಇದಾಯ್ಡು ಬರ್ಸ ಉಲಾಯ್ಡು ನೀರು ದೋಸೆ ಬಲೆ ನಿಕುಲ್ಲ ದೋಸೆ ತಿಂದು ಪೋಲೆ ಕೋರಿದ ಕಚ್ಚು ಮಾಲ್ ತಂದಿಲ್ಲ. ದಾದನ ಮಲ್ಪರ ಓದು ದಾದನ ಅಂಡು ಅರೆಪು ಪಾಡ್ಗ ಅರೆಪು ಕಾಲಿ ಗಸಿ ಮಲ್ಪುಗ ಅಂದು పులిముంచి కోరి పులిముంచి ಯಾಕೆ ಅಂತ ಆರಾಯ್ಬಾರ್ದು ಜಿ ಖಾಲಿ ಮುಂಚಿಲ ಸಾಮಾನ್ಲ ಆತಿ. ಅವು ಮುಂಚಿನ ಒಂದು ಬೆಚ್ಚ ನೀರಿಡು ಪಾರ್ದು ಬೇಯ್ಪದಿನ ಮುಂಚಿ ಚಿಕನ್ ಪುಳಿಮುಂಚಿ ರೆಡಿ.
ಎನ್ನ ಮಗಕ್ಕೆ ಕೋರಿ ಕೊರೋಡಿಗೆ ಟೇಸ್ಟಿ ಇತ್ತೆ ಒಂದು ಆಂಡ್ ಬಂದ್ ಮಲ್ಪುಗ ಗ್ಯಾಸ್ ಬಂದ್ ಮಲ್ತೇನೆ ಯಾಕಿತ್ತೆ ಒಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಓಕೆ ಇತ್ತ ಕ್ಲೋಸ್ ಮಲ್ತದ್ದು ಮುಚ್ಚಿದೀಕ ಈ ಬರ್ಸಾಗ ಬೆಚ್ಚ ಬೆಚ್ಚ ಕೋರಿದ ಕಜಿಪು ಕೋರಿದ ವೆರೈಟಿ ಟೇಸ್ಟಿ ಫುಡ್ ತಿಂತುಂಡ ಎಣ್ಣೆಡ್ಕಾಯ್ತಿನ ಭಾರಿ ಎಡ್ಡೆ ಆಗುದು ಆ ಬರ್ಸ ಭಲೆ ಟೇಸ್ಟ್ ಮಲ್ಪುಗ ಕೋರಿ ಊರ್ದ ಕೋರಿಂದು ಕಾಯ್ಸನ್ ಕೋರಿ ಒಂದು ಅರ್ಧ ಕೆಜಿದ ಅದಿತ್ತು ನಾನು ಅಡೆಗೆ ಪುಳಿಮುಂಚಿ ಮಾಡ್ತೀನಿ ಬಸ್ಸದ ಸೌಂಡ್ ಎಂಚಂಡು ಇದೇ ಪಾರಾಪುಜಿ ಚೋಕುಂಡೆ ಈ ಜನಕ್ಕೆ ಕೋರಿ ಬಂಡ ಭಾರಿ ಇಷ್ಟ ಕೋರಿ ಈ ಪಪಾಯಡು ಬೀಜ ನೆಜ್ಜಿ ಈತೆ ಬೀಜ ಕಾದಂದು ಅತೆ ಈತೆ ಕೊಂಚ ಪತ್ತುಂಡ ಇಜ್ಜ ಪತ್ತು ಪದ್ರಡ ಅತ್ತೆ ಈತೆ ಬೀಜ ನೆಜ್ಜಿ ಪಪಾಯಡು ಎಂಚಿನ ಮಾರ ಎಂಚನೆ ಅಂಡ ಎಂಚ ನೆಕ್ಲ ಸಂತತಿ ಹೊರಿಯುವ ಚೋಳಿ ದಪ್ಪರ ತೂಕ ಚೋಳಿ ದಪ್ಪಂದ ತಿಂಪರ ದಾದ ಎಕ್ಕದ ಗುಟ್ಟುನ ಯಾವ ಒಂಜಿ ಟೂ ಬೋಡ ಮೂಜಿ ಮೂಜಿ ತಿನ್ನಾವು ಬಲ್ಲೆ ಬಲ್ಲೆ ಏ ಜಾಸ್ತಿ ತಿಂದ ಬಲ್ಲಿ ಒಂದು ಜಾಸ್ತಿ ತಿಂದ ಬಲ್ಲಿ ಬರ್ಸತ್ತೆ ಇತ್ತೆ ಅಮ್ಮಗೆ ಏತ ನೇರ್ದಿಯಾಯಿ ಅಮ್ಮಡ ಸಾರಿಗೇನು ಸಾರಿ ಬನ್ನೆ ಅಪ್ಪ ಕೊರ್ಪಂದು ಸಾರಿ ಅಮ್ಮ ಪನ್ ನಾನು ಪನ್ ಪೂಜೆಯನ್ನು ನೆಪ್ಪುಜಿವನು ಇಕ್ಕ ಕೋಡೆತ ಪಂತೀನಿ ಅಮ್ಮ ಪುರ ನೆರ್ರ ಬಲ್ಲಿಂದು ಈ ಮಲ್ಲಾತನ ಏನಾರ್ದಿಲ್ಲ ನೆರ್ರೆ ಕೊನು ನಮ್ಮಗಲ ಪಪ್ಪಗಲ ಅರ್ಧ ಈ ಒರಿಯ ತಿಂದ ಅರ್ಧ ಭಾಗ ಎಂಗ್ಲೇ 2 ಜನ ಕಾವಡು ನಾನು ತೂಲಗೆ ಎಂಚ ಪೋಯಿ ನಿಂದ ಅಂಚ ಬಣ್ಣಗ ಜೋಕುಲು ಮಾರ್ದು ತಿನ್ನುವ ಅಪ್ಪಮ್ಮ ಬಾ ಜೋರಾತು ನಿತ್ತೇನೆ ಓಕೆ ತಿನ್ಕ ಒಂದು ಕಾಜಿ ಪುಗುದಿತ್ತಿನ ಪಪಾಯ ಕಾಜು ಮಲ್ಪ ರಾಯಿನಿ ಅಜ್ಜಿ ನೆನೆಪಿಜ್ಜನ ಮದತ್ತು ಹೋಯ್ನಿ ಮುರಾಣಿ ಮಸ್ತ್ ಚೀಪ್ ಅಜ್ಜಿ ಲೈಟ್ ಕಲರ್ ಆರೆಂಜ್ ಕಲರ್
ತಿನ್ಪಿನೇ ನಾಚಿಕೆ ಮಲ್ತು ತಿನ್ರವಲ್ಲಿ ದಾದನ್ ಪರ್ ದೇಕಂಡೆ ಗೊತ್ತುಂಡೆ ಕೆಲವು ಮದ್ನೆದ ಫಂಕ್ಷನ್ ಪುರ ಕೆಲವು ಪೊಂಜೋಕುಲ್ಲು ಪುರ ಸ್ಟೈಲ್ ಮಲ್ತು ಮೆಲ್ಲ ತಿನ್ಪಿನಿ ಇಂದೇ ಇತ್ತಿತ್ತೆ ಕೋರಿ ತಿನ್ಪಿಲಕ ಇಲ್ಲಾಡೆ ಎಂಚ ಉಪ್ಪು ಗೊತ್ತುಂಡ ಹಂಚಿನಕುಲು ಇದೇ ಪಂಡ ಮಾತ್ರ ಚೂಚೂರಿ ಇತ್ತಿತ್ತು ಎಲ್ಲ ಚೂಪೇರದ ನಾನು ನಾಚಿಗೆಲಕ ಒಂಜೇಲ ಕಪ್ಪೋಡು ಒಂಜೇಲಕ ಪಂಡುಡ ಬಕಸರಲಕ ತಿಂಪಿನತ್ತೆ ಕಂಜಿ ಒಂಜಿ ಎಂಚಿನ ಎಂಪಿನಂಜಿ ತಿನ್ಪಿನೆಟ್ಲ ಒಂಜಿ ಪೊರ್ಲು ಪೋಡು ತಿನ್ಪಿನೆಟ್ಲ ಒಂಜಿ ಕುಸಿಪ್ಪೊಡು ನಮಕ್ ಅಂಚ